ಅಕ್ಲೇನ ತುಳು ಅಮ್ಮು ಟಿವಿಗೆ ಮೋಕೆಡ್ ಎದುಕೊನುವ ಇಂಕ್ಲೆಗ್ ಸಪೋರ್ಟ್ ಮಂತರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ತುಳುಕುಲ ಲಿಪಿ ಉಂಡು ಬಲೆ ನಮ್ಮ ಆಯ್ನಾತ ತುಳು ಲಿಪಿ ಕಲ್ಪುಗ దాదాండు దాయ బుల్తోందుల్లా ఇక్కిత్తే బులిపునంచిన విಷಯ ದಾದಾಂಡು ದಾದ ಮಲ್ಪುನಿಯೇ ನಮ್ಮ ಮದ್ಮೆ ಅದು 10 ವರ್ಷ ಆಂಡು ನಮಕ್ ಒಂಜಿ ಬಾಲೆಲ್ಲ ಆ ದೇವೇರು ಕೊಡ್ತಿಜೇರು ಮಾತಿರ್ಲ ಅಕ್ಲೇನ ಜೋಕ್ಲೇನ ಮೋಕೆ ಮನ್ಪುನಗ ಇಂಕ ಮಸ್ತ್ ಬೇಜಾರಾಪುಂಡು ಅಂಚ ಮಾತಾಯಿ ತಿಂಕ್ ಮಲ್ಪೊಚ್ಚಿದೆ ನಮಕ್ ಜೋಕುಲು ಆಪುಂಡು ಡಾಕ್ಟರ್ ಮುರಾನಿಯ ಪಂತೆರತ 2 ಜನಕ್ಲ ದಾದ ಪ್ರಾಬ್ಲಮ್ ಇಜ್ಜಿ ಪಂದು ಪೋಡೆಚ್ಚಿ ನಮಕ್ಲ ಜೋಕುಲಾವು ದೇವೇರು ಆಯ್ನಾತ್ ಬೇಗ ಕಣ್ಣು ಬುಡುವೇರು ನನ ಈ ಟೆನ್ಷನ್ ದೆತೊಂಡ್ರೆ ಪೋವಚ್ಚಿ ಐತ ಬಗ್ಗೆ ಯೋಚನೆ ಮಲ್ಪೊಚ್ಚಿ ಜೋಕುಲ್ ದಾತಿನ ಪೊನ್ನುಲೆಗ್ ಈ ಸಮಾಜ ಬೆಲೆನೇ ಕೊರ್ಪುಜಿಯೇ ಯಾನ್ ಏತು ಪಂದ್ ಪನ್ಪಿನಿ ಜೋಕುಲ್ ದಾಂತಿನ ಪೊಂಜೋಲೇನ ಈ ಸಮಾಜ ಒಂಜಿ ನಮೂನೇರು ತೂಪುಂಡು ಅವೇ ಬೇಜಾರು ಈ ಅಕ್ಲ ಮುಕ್ಕಲ್ನ ಪಾತೆರೆಗ ಕೆಬಿ ಕೊರ್ಪಿನೇನು ಸುರೂಕು ಬುಡ್ಲ ಅಲ ಒನಸ್ ಬಲಸ್ಲ ಇಂಕ ಮಸ್ತ್ ಬೊಡಾ ಒಂದುಂಡು ಆವು ಬಲೆ ವನಸ್ ಮನ್ಪುಗ ಸುಮನಾ ಜಾಬುಗು ಪಿದಾಡು ಜನ ಇಂಕ ಲೇಟ್ ಆಪುಂಡು ಹಾ ಯಾನ್ ಪಿದರ್ದೆ ಬರ್ಪೆ ಉಂತುಲೆ ಬಲೆ ಪೊಯ್ನಾನ ಕೆಂಪಿ ಗಿಡಕ್ಕೆಲ್ಲ ನೀರಾಕಿ ಆಯ್ತೇನೆ ಹಾ ಹಾಕ್ತಿದ್ದೀನಿ ಅಪ್ಪ ಅವರೇ ಅವಲ್ ತೂಲೆಗೆ ಆತ್ಮಲ್ಲ ಇಲ್ಲಡ ಆತೆಲ್ಯ ಬಾಲೆ ಕೆಲಸ ಮಂತೊಂದುಂಡು ತೂಲೆಗೆ ಪಾಪ ಆತೆಲ್ಯ ಬಾಲೆನು ಬೇಲೆ ಮನ್ಪವರತ ಆ ಅಜ್ಜೆರೆ ಗೊತ್ತಾಪುಜ ಈ ತೆಲ್ಯ ಬಾಲೆನು ಕೆಲಸಗ ದೀಪಿನ ತಪ್ಪು ಬಂದಾಕ್ಲೆ ಗೊತ್ತಾಪುಜ ನಮಕದೆ ಊರ್ದಕ್ನ ಉಸಬರಿ ಆ ಪೊನ್ನನ ಇಲ್ಲದ ಪರಿಸ್ಥಿತಿ ಎಂಚ ಉಂಡ ಎಂಕ್ಲೆಗದಾನೆ ಗೊತ್ತು ಆ ಬಾಲೆ ಪಾಪ ದಾದ ಕಾರಣಗ ಮುಲ್ಪ ಬೇಲೆ ಮಲ್ತೊಂದುಲ್ಲಲ ದೇವರಿಗೆ ಗೊತ್ತು ಪಾಪ ತೋಜುಂಡಿಯೇ ಯಾನ್ ಕೋಡೆರ್ ದಿಂಚಾಲೆನ್ ತೂವೊಂದುಲ್ಲೆ ಆ ಬಾಲೆ ಏತ್ ಬೇಲೆ ಮಲ್ಪುಂಡು ಗೊತ್ತುಂಡೆ ತೂನಗ ಪಾಪ ತೋಜುವಲು ನಮಕ್ಲೊಂಜಿ ಬಾಲೆ ಇತ್ತುದುನ ಮೊಲ್ನ ಏಜಿಗೆ ಆತ್ವಲತೆ ಆ ಅವ್ವಂದು ಮೊಲ್ಲ ಏಜಿದನೆ ಆತ್ವಲು ಬಲ ಪೋಯ್ ಬಸ್ ಬತ್ತಂಡು ಅಲೆ ಬಸ್ ಬತ್ತುಂ ಪೊಯ್ ಬಯ್ಯದ ಪೊರ್ತು ತೂಲೆ ನಮ್ಮ ಕಾಂಡೆ ತೂಯಿನ ಬಾಲೆನೆ ತೆವು ಹಾ ಅಂದು ಗೇಟು ದಪ್ಪಿದೆ ಉಂತೊಂದು ಬುಲ್ತೊಂದುಲ್ಲಲು ಬಲೆ ಆಲ್ ದಾಯಿ ಬುಲ್ತೊಂದುಲ್ಲಲ್ ಪಂದು ಕೇನುಗಯೇ ನಿಕ್ಕ ಅರ್ಥಾಪುಜ ಕಾಂಡವರ ಪನ್ನತೆಯನು ಊರ್ದಕನ ವಿಷಯ ಎಂಕ್ಲೆಗ್ದಾಯಿ ಬಲ ನಮ ಇಲ್ಲಡೆ ಪೋಯಿ ಈರ್ದಾದೆ ಪಾಪ ಅವನ್ ಜೆಲ್ಯ ಬಾಲೆ ಅವಲ ಪೊನ್ನು ಬಾಲೆ ದಾಯಿ ಬುಲ್ತೊಂದು ಒಂದೊಂಜಿ ಕೇನು ಬೊಡ್ಸ ಈರ್ ಬತ್ತಿ ಜನ ಯಾನೆ ಪೋದು ಕೇನುವೆ ದಾದ ಬಾಲೆ ಈ ದಾಯಿ ಬುಲ್ತೊಂದುಲ್ಲ ದಾಯಿ ಗೇಟು ದಪ್ಪಿದೆ ಉಂತದ ದಾದಾಂಡು ಈ ಇಲ್ಲಾಗ ಎನ್ನ ಅಮ್ಮ ಏನನ ಕೆಲಸಗ ಪಾರ್ದೇರು ಮುಲ್ಪ ಬತ್ತದು ಯಾನು 2 ದಿನ ಆಂಡು ಮುಲ್ಪ ಅಜ್ಜಿ ಪನ್ನ ಮಾತಾ ಬೇಲೆನು ಮಲ್ತೊಂದಿತ್ತೆ ಇನಿ ಯಾನು ಒಂಜಿ ಗ್ಲಾಸ್ ಪುಡತೆ ಪಂದು ಸರಿ ಹಾಕದು ಏನನು ಪಿದೈ ಪಾಡಿಯೇರು ಯಾನು ಏತು ಸತಿ ಕೇಂಡೆ ಅಕ್ಲೆಡ ತಪ್ಪಾಂಡು ನನ ಅಂಚ ಪುಡಪುಜಿ ಪಂಡ ಏತು ಕೇಂಡಲ ಕೇನಿಜೇರು ಎನ್ನಮ್ಮ ಊರುಡುಲ್ಲೇರು 2 ವಾರ ಗೊರ ಬತ್ತದು ಏನನು ತೂತು ಪೋಪೇರು ನನ ಯಾನು ಮುಲ್ಪಡ್ದು ಒಡೆ ಪೋಪಿಡಿ ಮೇಡಮ್ ಛೇ ಮೊಕುಲ್ ಸಮಾಜಡು ಮಲ್ಲ ಜನಕುಲ್ ಪಂದು ಮಲ್ಲ ಪೋಸ್ ಕೊರ್ಪೇರು
ಮೊಕ್ಲೆನ ಉಡಲ್ದೊಲೈ ಬೇತೆ ನೆಪ್ಪುಂಡು ಇಂದೇ ಈ ಬಾಲೆ ಪಂಡಿನ ಪಾತೆರ ಪುರ ಕೇಂಡರೆ ಇರು ಕೇಂಡೆದೆ ಆಂಡ ನಮದಾದ ಮಲ್ಪುನು ಇತ್ತೆ ಒಂದು ಬಾಲೇನು ಎಂಕುಲು ನಮ್ಮ ಇಲ್ಲಡಲೆ ತಂದು ಪೋಯಿ ಯಾನು ಆ ಅಜ್ಜ ಅಜ್ಜಿನ ಇಲ್ಲಾರ್ದು ಪೋದು ಮೋಲ್ನ ಇಲ್ಲದ ಅಡ್ರೆಸ್ ಅನ್ನು ಪತ್ತೊಂದು ಬರ್ಪೆ ಹಾ ಆವಿಯೇ ಬಲ ಬಾಲೆ ನಮ್ಮ ಇಲ್ಲಾಗ ಪೊಯ್ ನಿನ್ನ ಅಮ್ಮಡ ಯಾನು ಪಾತಿರುವಾ ಇಡೆಗ್ ಈ ಕತೆ ನನಲಾ ಮುಗಿದಿಜಿ ನೆತ್ತ ನನದುಂಬುದ ಬಾಗಲ ಉಂಡು ಆ ಬಾಗಂತು ನಿಕುಲು ಮಾತ ಕಾತೊಂದು ಕುಲ್ಲುವರತೆ ಎಂಕಲ್ನ ಈ ಕತೆ ನಿಕ್ಲೆಗ್ ಮಾತ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಬೊಕ ನೆನೇಪುಡೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಕೈತಲ್ಡುಪ್ಪುನ ಬೆಲ್ ಬಟನ್ಲಾ ಒತ್ತುಲೆ ಜೈ ತುಳುನಾಡು.